ಸೊ ಎನ್ನ ತುಳುನಾಡುದ ಜವಣೆರೆಗ್, ಜೋಕುಲೆಗ್, ಎನ್ನ ಬಾಂಧವೆರೆಗ್ ಮಾತೆರ್ಲೆಗ್ಲಾ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ ಮಲ್ಪುನ ಮಲ್ಲ ಸೊಲ್ಮೆಲು, ಮಲ್ಲ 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 ಸೊಲ್ಮೆಲು. ದಾಯೆ ಪಂಡ ಯಾನ್ ಇನಿ ನಿಕಲೆಗ್ ಉಂದು ಎಂಚಿನ ಪನ್ಪೆರ್ ಉಂದು ಚಾ ಬತ್ತೊಂದು ಯಾನ್ ಯಾನ್ ಮಸಾಲೆದ ಪೂರ ಎಂಚಿನ ಉಂದು ಎಂಚಿನ ಪೂರ ಬೋಡು ನಮ್ಮ ಅಟಿಲ್ಗ್ ಪಂಡ ಇತ್ತೆದ ಜೋಕುಲೆಗ್ ಕೆಲವರಿಗೆ ದಾಲ ಗೊತ್ತುಪ್ಪುಜಿ. ನಿಕ್ಲೆಗ್ ಮಲ್ಲಕಲೆಗ್ ಮಾತೆರೆಗ್ಲ ಗೊತ್ತುಪ್ಪುಂಡು. ಆಂಡ ಒಂಚೂರು ಚೂರು ಪನ್ಲೆ ನಿಕುಲ್ಲ, ಯಾನೇ ಪನೊಡು ಪಂಡಿಜ್ಜಿ. ಆಂಡ ಇತ್ತೆದ ಪಂಡ ಪಾಪ ಜೋಕ್ಲೆಗ್ ಐಕಲ್ನ ಮಂಡೆಡ್ ಎಂಚಿನ ಉಂಡು ಎಂಚಿನ ಪಂಡ ಓದುನು ಓದುನು ಓದುನು, ನೂದೆಟ್ಟು ನೂದು ದೆಪ್ಪುಲ್ಲ, ಸ್ವಲ್ಪ ಎಡ್ಮ ಬತ್ತುಂಡ ಕಡಮೆ ಆಂಡ್ ಪನ್ಪಿನ ನಮ್ಮ ಈ ಇತ್ತೆದ ಕಾಲ ಅಂದಂದು. ಐಕಾತ್ರ ಇತ್ತೆ ರಜೆ ಉಪ್ಪುನಗ ಒಂಚೂರು ತೂಲೆ ನಿಕುಲು, ಅಮ್ಮ ಅಮ್ಮ ಎಂಚ ಅಡಿಗೆ ಮಲ್ಪುವೆರ್ ಪಂಡ ಯಾನ್ ಪನ್ಪುನಿ ನಿಕುಲ ಕಲ್ಪುಲೆ. ಪಂಡ ಆಣುಲು ಪೊಣ್ಣುಲು ಮಾತೆರ್ಲ ಕಲ್ಪುಲೆ. ಒಂಜಿ ಚೂರು ಪಕ್ಕ ಬೋಡಾಪುಂಡು, ಏಪಲ ಅಗತ್ಯ ಬೂರುಂಡು ಅಂದ್. ಐಕಾತ್ರ ಯಾನ್ ಏನು ಪನ್ಪುನಿ ನಿಕಲೆಗ್ ಎಂಚ ಎಂಚಿನ ಬೋಡು ಪಂದ್ ಅಟಿಲ್ ನಮ್ಮ ತುಳುನಾಡ್ ಅಂದ್ ಮಾತ ಕಡೆಟ್ಲ ಪಾಡುವೆರ್. ಆಂಡಲ ನಮ್ಮ ಅಡಿಗೆಗ್ ಎಂಚ ಎಂಚಿನ ಬೋಡು ಎನ್ನಡ ಮುಲ್ಪ ಇತ್ತಿನೇ ಯಾನ್ ಪತ್ತೊಂಬೈದ ಬೊಕ ಪನೊಡ್ಚಿ ಅವು ಪಾಡ್ದಿಜ, ಅವು ಪಂತಿಜ, ಉಂದು ಪಂತಿಜ. ಎನ್ನಡ ಮುಲ್ಪ ಯಾನ್ ಎಂಚ ಮಲ್ಪೆ ಅವೆನ್ ತೋಜಾವೊಂದುಲ್ಲೆ ಅವೇ. ದುಂಬು ಪೂರ ದುಂಬು ಪೂರ ನಮ್ಮಡ ಒಂಜಿ ಇಲ್ಲಡ್ ಸಂಬಾರ್ದ ಮರಾಯಿ ಪಂದ್ ಇತ್ತ್ಂಡ್. ಸಾಂಬಾರ್ದ ಮರಾಯಿ, ಸಾಂಬಾರ್ದ ಮರಾಯಿ ಪಂಡ ಅವು ಒಂಜಿ ಉಂದೆತ ಮರತ್ತ ಅವೆನ್ ಇಂಚ ಇಂಚ ಉಂದು ಅವೆನ್ ಮಲ್ಪೊಡು. ಅದಗ ಐತ ಉಲಾಯಿಡ್ ಒಂಜೊಂಜಿ ಎಲ್ಯ ಎಲ್ಯ ಕೋಣದ ಲೆಕ್ಕ, ಬೊಕ ಒಂಜಿ ಮಧ್ಯೊಡು ಒಂಜಿ ಕೋಣೆ ಉಂಡು. ಅಂಚ ಪೂರ ನಮ್ಮ ಸಾಮಾನು ಯಾನ್ ನೀಟ್ ಪಾಡ್ದೆತ ಅಂಚನೆ ಆ ಸಾಮಾನು ಪೂರ ಪಾಡ್ದ್ ದೀಪೆರ್. ದೀ ಬೊಕ್ಕ ನಮಕ್ ಇತ್ತೆ ಬೋಡಾನಗ ಬೋಡಾನಗ ಪಂಡ ಇತ್ತೆ ನೆಸಲೆ ಪಾಡೊಡು, ಪೂರ ಅಲ್ಪನೆ ಉಪ್ಪುಂಡು. ಬೇವು ಸೊಪ್ಪು ಅತ್ತಂದೆ ಬೊಕ್ಕ ಪೂರ ಅಲ್ಪನೆ ಉಪ್ಪುಂಡು, ಅವೆನ್ ಪಾಡುವೆರ್. ಐಕ್ ಯಾನ್ ಯಾನ್ ನಿಕ್ಲೆಗ್ ಒಂಜಿ ಪನ್ಪುನಿ, ಒಂಜಿ ಇತ್ತೆ ಒಂಜಿ ಡಬ್ಬೆ, ಸ್ಟೀಲ್ದ ಡಬ್ಬೆಲ ಆವು, ಐಟ್ ಒಂಜಿ ಎಲ್ಲೆಲ್ಲ ಸಂಗತಿಲು ತಿಕ್ಕುಂಡು. ಇತ್ತೆ ಮಾತ ಮಾತ ಕೈಟ್ ಯಾನ್ ಉಂದೆನ್ ಪೂರ ಉಂದೆಟ್ ಒಂಚೂರು ಒಂಚೂರು ಚೂರು ನಿಕಲೆಗ್ ತೋಜಾರೆ ಉಂದು ಉಂದೆಟ್ ಪಡಿ. ಎಂಕ್ ಎನ್ನಡ ಉಂಡು ಸಂಬಾರ್ದ ಪಂಡ ಅವು ಬೇತೆನೆ ಮಸ್ತ್ ಉಂಡು. ಒಂಜಿ ಎನ್ನ ಮಗಲೇ ಕೊರ್ಪೆ, ಒಂಜಿ ಮುಲ್ಪ ಉಂಡು. ಬೊಕ ಇಲ್ಲಡ್ ಅಲ್ಪ ಎನ್ನ ಇಲ್ಲಡ್ ಸಾಂಬಾರ್ದ ಮರಾಯಿ ಉಂಡು. ಅವು ದುಂಬುದ ಅಮ್ಮನಕುಲು ಬೊಕ ಅವೇನು ಉಂದು ಮಲ್ತೊಂದಿತ್ತಿನ ಅಂಚ ಅವು ಉಂಡು. ಏಪ ನಮ ಪರತ್ ಉಂದೆತ ದಕ್ಕುಡು ಈಗ ದುಂಬುದಕುಲು ಎಂಚ ಮಲ್ಪುವೆರ್ ಅದಾಗ ಒಂಜಿ ಸಮಯ ಇತ್ತುಂಡು. ಈ ಕಪ್ಪೆ ಪತ್ತುನಕುಲು ಬರ್ಪುನಿ ಅಂದ್, ಕಪ್ಪೆ ಪತ್ತುನಕುಲು ಗೋಳಿ ಅಕುಲು ಅಕುಲು ಕಪ್ಪೆ ಮಾತ್ರ ಪತ್ತುನತ್ತ್, ನಮ್ಮ ಇಲ್ಲದ ಪೂರ ಸಾಮಾನ್ಲ ಪತ್ತೊಂದಿತ್ತೆರ್ ಅಂದ್. ಅವು ಕೊರ್ಪೆ ಉಂದು ಕೊರ್ಪೆ ಪನೊಂದು ಸಾಮಾನ್ ಪೂರ ಈ ಚೊಂಬು ಉಂದೆತ ಕಂಚಿದ ಪೂರ ಏತ್ ಏತ್ ಸಂಗತಿಲು ಏತ್ ಏತ್ ಮಾತ ಇತ್ತುಂಡು. ಅತ್ ಕೆಲವೆರ್ ಪೂರ ಪೂರ ಕೊರ್ದು ಕೊರ್ದು ಇತ್ತೆ ಪೂರ ದಾದನ ಅವು ಗುಜಿರಿದಕುಲು ಮಾರ್ದೆರತ್ತ, ಆ ಗುಜಿರಿದಕುಲು ನಮ ಪಿರ ಬತ್ತ ಬರ್ಪ ಮರಣೆ ತೂಯೆರೆ ಒಂದು ಕಳಸೆ ಅವು ಉಂದು ಪಂಡೊಂದು ತೋಜಾವೆರ್ ಅಂದ್. ಅವು ಇತ್ತೆ ಒಲ್ತು ಓಲುಂಡು ಓಲ್ಲ ಇಜ್ಜಿ. ಅವು ಇತ್ತೆ ಕುಡ ನಮ ಪೋದು ಪತ್ತೊಂದು ಪಿರ ಬತ್ತಿನ ಕಾಲ ಬತ್ತ್ಂಡ್ ನಮಕ್. ಐಕಾತ್ರ ಏಪಲ ಇಂಚ ಕೆಲವು ಸಲ ವಸ್ತು ಉಂಡತ ಎಂಚಿನೆಲ್ಲ ನಮ ದಕ್ಕರೆ ಬಲ್ಲಿ ದೀವೊಡು. ಯಾನ್ ಒಂಚೂರು ಎಂಕ್ ಪನ್ಪೆರ್ ಜೋಕುಲು ಮೆಸ್ಸಿ ಪಂದ್, ಮೆಸ್ಸಿ ಪಂಡ ಏಪಲ ವಸ್ತುನ್ ದಕ್ಕುಜಿ ಅವು ಎಚ್ಚ ಎಡ್ಡೆಲ ಅತ್ತ್ ಅಂಚ. ಇತ್ತೆ ತೂಲ ನಮ್ಮ ಯಾನ್ ಉಂದೆಟ್ ಪನ್ಪೆ ಇತ್ತೆ ನಮಕ್ ದಾದ ದಾದ ಬೋಡು ಉಂದು ಎಂಚ ಎಂಚಿನ ಪನ್ಪೆ ಉಂದು ತೂಲೆ. ಯಾನ್ ಉಂದು ಇದು ತೂಲೆ, ಉಂದು ಸಂಬರ, ಉಂದು ಸಂಬರ ಇಜಿಡ ಕೊತ್ತಂಬರಿ, ಕೊತ್ತಂಬರಿ ಕೊತ್ತಂಬರಿ ಸಂಬರ್ ಕೊತ್ತಂಬರಿ. ಬೊಕ್ಕ ಉಂದು ಜೀರಿಗೆ, ಜೀರಿಗೆ. ಉಂದು ಮೆತ್ತೆ, ಮೆತ್ತೆ. ಉಂದು ಓಮ, ಓಮ. ಓಮ ಬೊಕ್ಕ ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚಿ ಉಂದು ಊರ್ದ ಎಡ್ಡೆ ಮುಂಚಿ ಎನ್ನ ತಿದ್ದಿನ ಮಗಲ್ನ ಕುಪ್ಪೆ ಬದೌಡು ಉಂದು. ನೋಡ ಪೂರ ಊರುಡು ಮಲ್ತುಂಡ ಪೂರ ನಮಕ್ ಕನೋಡು ಪಂದಾಲ ಇಜ್ಜಿ. ಉಂದು ಏಲಕ್ಕಿ ಏಲಕ್ಕಿ ಏಪಲ ಇಂಚಿನಿಕ್ಲ ಪಾಡ್ನಗ ತುಂಡು ಮಲ್ತುದು ಪಾಡ್ನತ ಐಟ್ ಒಂದು ಒಂದು ಏಲಕ್ಕಿ ಬೊಕ ಉಂದು ಚೂಲ್ ದೆಪ್ಪುವತ್ತ ನಮ ಅವೆನ್ ದೆತ್ತಿ ಬೋಡು ಚಾ ಪಾಡ್ ಚಾ ಮಲ್ಪುನಗ ಲಾಯ್ಕ್ ಆಪುಂಡು ಮಸಾಲೆ ಚಾ ಪನ್ಪೆರತ ಅಂಚ ಚಾ ಉಂದಾಂಡಿತ್ತೆ. ಐದ್ ಬೊಕ್ಕ ನಮಕ್ ಯಾನ್ ಸುರುಟು ಮಾಂಪುರ ತೋಜಾವೊಚಿ ಇತ್ತೆ ಗರಂ ಮಸಾಲೆ ಉಂಡತ ಗರಂ ಮಸಾಲೆಗ್ ಉಂದು ಉಂದೆಕ್ ಎಂಚಿನ ಪನ್ಪೆರತ್ತ ಬಿರಿಯಾನಿದ ಇರೆ ಪಂದ್ ಬೇ ಬೇ ಲೀಫ್ ಪನ್ಪೆರ್ ಇಂಗ್ಲೀಷಿಡ್. ಉಂದು ಚಕ್ಕೆ ದಾಲ್ಚಿನ್ನಿ ಚಕ್ಕೆ ಉಂದು ಲವಂಗ ತೂಲೆ ಪೂತ ಲೆಕ್ಕ ಲವಂಗ ಉಂದು ಪೂರ ಸಾವು ಕುಂಬುಡ ಉಂದು ಪೂರ ಒಡ್ಚಿ ನಮಕ್ ನಮ್ಮ ಅಡಿಗೆಗ್ ಪೂರ ಉಂದು ಪೂರ ಒಡ್ಚಿ ಅಂದ್ ಓಕೆ ಆ ಪೂ ಅಂಚಿನ ಪೂರ ಉಂಡು ಐಟ್ ಅವು ನಮ ಹೆಚ್ಚಾದ್ ಉಂದು ಏಲಕ್ಕಿ ಉಂದು ಪೂರ ಅವೆನ್ ಕುದ್ದುದು ಇಜ್ಜಿಡ ಉಂದೆಕ್ ಸಾಮಾನ್ ಪೂರ ಉಂದು ಪೂರ ಪೊತ್ತುದು ಪಾಡೊಡು. ಉಂದೆಕ್ ನಮ್ಮ ಕೋರಿ ಮೀನುಗು ಮಲ್ಪುನಗ ಮೀನುಗು ಪೊತ್ಪೊಲ್ಯ ಪೊತ್ಪಂದೆ ಕುಲ್ಲೊಲ್ಯ ಅಂಚ ದಾಲ ಇಜ್ಜಿ. ಇತ್ತೆ ಐಡ್ದ್ ಬೊಕ್ಕ ನಮಕ್ ಎಣ್ಣೆ ಪೂರ ಬೋಡು ನಮ ಉಂದು ಕಲ ಉಂದು ಯಾನ್ ಉಂಡು ಮುಲ್ಪ ಆಂಡ ಬಣ್ಣ ಉಂದೆಕ್ ಎಗ್ ಉಂದೆತ ತೆತ್ತಿದ ಪೊಡಿ ಪನ್ಪೆರ್ ಆಂಡ ಯಾನ್ ಎಂಚ ಮಲ್ಪುನ ಮಂಜೊಲ್ದ ಪೊಡಿಯೇ ಪಾಡುನ ಹೆಚ್ಚಾದ್. ಐಡ್ದ್ ಬೊಕ್ಕ ಮುಂಚಿ ಬೋಡು ಮುಂಚಿ ಉಂದು ಉದ್ದ ಮುಂಚಿ ಒಲ್ಪ ಉಂಡು ಉಂದು ಉಂದು ಉದ್ದ ಮುಂಚಿ ಬೊಕ್ಕ ಉಂದು ಎಲ್ಯ ಮುಂಚಿ. ಇತ್ತೆ ನಮ ಕಜಿಪುಗು ಪೂರ ಕೋರಿದ ಕಜಿಪುಗು ಪೂರ ಪಾಡ್ನಗ ಅವೆನ್ ಒಂತೆ ಒಂದು ಒಂದು ದೊಣ್ಣೆ ಮುಂಚಿ ಪಂಡ ಎಲ್ ಎಲ್ಯ ಮುಂಚಿ ಉರುಂಟುದ ಬೊಕ್ಕ ಒಂದು ಉದ್ದದ ದಾಯ ಪಂಡ ಉದ್ದದ ದಾಯ ಪಂಡ ಐತ ಬಣ್ಣ ಲಾಯ್ಕ್ ಆಪುಂಡು ಬೊಕ್ಕ ಹೆಚ್ಚ ಖಾರ ಇಜ್ಜಿ ಉಂದು ಮೇಕ್ ಎಂಚಿನ ಅನ್ಪೆರತ ಮಾತ ಪನ್ಪೆರತ ಬ್ಯಾಡಗಿ ಮುಂಚಿ ಬಣ್ಣ ನಮ್ಮ ಉದ್ದ ಮುಂಚಿ ಪಂಡ ನಮ್ಮ ತುಳುಟು ಹಾಂ. ಬೊಕ್ಕ ಪುಳಿ ಪುಳಿ ಬೋಡತ್ತ ಪುಳಿ ಪುಳಿ ಗೊತ್ತುಂಡದ ನಿಕ್ಲೆ ಪುಳಿತ ಮರಟ್ ಆಪುಂಡು ಪಂದ್ ಉಂದು ಪುಳಿತ ಮರಟ್ ಆಪುಂಡು ಪುಳಿತ ಮರಡ್ದು ಅವೆನ್ ಗೆತ್ತುದು ಐತ ಬೀಜ ಗೆತ್ತುದು ಐಕ್ ಬೀಜ ಗೆಂಜ ಗೊತ್ತುಂಡು ಪನ್ಪೆರ್ ಪುಲ್ಕಟ್ಟೆ ಎಂಕುಲು ದುಂಬು ಅವೆನ್ ಪೊತ್ತುದು ತಿನ್ಪುನಿ ದೇವರೇ ಎಂಕ್ ಇತ್ತೆಲ ನೆನೆಪುಂಡು ಯಾನ್ ಒರ ಪುಲ್ಕಟ್ಟೆ ಎಂಕುಲು ಪಂಡ ಜನಕುಲು ಎನ್ನ ದೋಸ್ತಿನಕುಲು ಉಲ್ಲೆರ್ ಅತ ಅಕುಲು ಪುಲ್ಕಟ್ಟೆ ಕಾಣಲ್ಲ ಪುಲ್ಕಟ್ಟೆ ಅಂದ್ ಯಾನ್ ಉಂದೆಕ್ ಅತ ಪೋತಿನಿ ಚೀರಾವು ಪೊತ್ತುದು ಪೂರ ಚೀರಾವುಡು ಪೊತ್ತು ಕುಲ್ಲು ಬೆಂಚಿಡ್ ಕುಲ್ದಿನಿ ಬೆಂಚಿಡ್ ಕುಲ್ನಾಗ ಅವ್ಲು ನೆಟ್ ಕಟೀಲು ಶಾಲೆ ಬೆಂಚಿಡ್ ಕುಲ್ನಾಗ ಒಂಜಿ ಪುಲ್ಕಟ್ಟೆ ತಿರ್ತು ಅಂದ್ ಆ ಪುಲ್ಕಟ್ಟೆ ತಿರ್ತು ಊರ್ನಾಗ ಉಂಡಂತ ಎಂಕಲೆ ಕೆಲವರಿಗೆ ಉಂದು ಉಪ್ಪುರತ ಉಂದು ಯಾನ್ ಕಲ್ಪುನೆಟ್ ಒಂತೆ ಹುಷಾರಿತ್ತೆ ಫಸ್ಟ್ ಇಜ್ಜಿಡ ಸೆಕೆಂಡ್ ಅಂಚ ಬರ್ಪುಂಡು ಅಂದ್ ಅದಕ್ಕೆ ಕೆಲವರಿಗೆ ಉಂಡತ್ತ ಐಕ್ ಒಂಚೂರು ಪಗೆ ಉಪ್ಪುಂಡು ಪುಲ್ಕಟ್ಟೆ ಬುಡ್ದು ದೇವರೇ ಎನ್ನ ಜೀವ ಪೋಂಡು ದಾದ ಅನ್ಪುನು ಕೆಂಡೆರ್ ಮಾಸ್ಟ್ರ್ ಪುಲ್ಕಟ್ಟೆ ಏರ್ನ ಪಂಡುದು ಯಾನ್ ಪನೊಡ್ಚಿ ಪನೊಡ್ಚಿ ಪನ್ಪುನಿ ಅದಗ ಆ ಯಾನ್ ಎರೆಗ್ ಕೊಂತೆತ ಆಲ್ ಮನ್ಪಂದೆ ಕುಲ್ದೋಳು ಕುದುರೆ ಅಂದ್ ಬೊಕ್ಕ ಪಂಡಿ ಬಾನುನ ಪಂಡ ದೇವರೇ ಬಾನುನ ಪಣ್ಣಗ ಅರೆಗ್ ಪಿನ್ನಿನ ಪಂತಿಜನೆ ಯಾನ್ ಪುಲ್ಕಟ್ಟೆ ಕಂಡ್ರೆ ಬಲ್ಲಿ ಮಾತ ಶಾಲೆಗ್ ಬಂದು ದಾದ ಮಲ್ತೆರ್ ಆ ಪುಲ್ಕಟ್ಟೆದ ಚೀರ ನೆತ್ತದಾಗಿ ಬರ್ಸ ನೀ ಕೀರ್ ಬರ್ಸ ಬರೊಂದುಂಡು ಆ ಶಾಲೆದ ಪಿದಯಿ ಪಾಡಿನಿ ಅವು ನೆತ್ತಕ್ಕಿನವು ಅಂದ್ ಅವು ಎಂಚಿನ ಎಂಚಿನ ಪನ್ಪೆರ್ ಅಂದ್ ನೀರು ನೀರುಡು ಒಂದು ಆತಿನವು ಅಂದ್ ಅವು ಪೂರ ಅಂದ್ ಬೊಕ ಎನನ್ ಪಿದಾಯಿ ಪಾಡಿಯೆರ್ ಕ್ಲಾಸ್ ಡ್ದ್ ಎಂಕ್ ನಾಚಿಗೆ ಆಂಡ್ ತೆಕ್ಕ್ ಯಾರೇ ಸರ್ ಒಚ್ಚಿ ಎನನ್ ಉಲಾಯಿ ಬಲ್ಲೆ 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 ಅಂದ್ ಎಂಕ್ ಆ ದಿನ ಮರತ್ತ್ ಇತ್ತ್ಲ ಗೊತ್ತಿಜ್ಜಿ ಅಂಚ ಪುಲ್ಕಟ್ಟೆ ಪಾತೆರ್ನಗ ಎಂಕ್ ಪುಲ್ಕಟ್ಟೆದ ನೆನೆಪು ಆಂಡ್. ಅವು ಪಂಡ ದಾಂಚಿದ್ ಮೊಕುಲು ಬೇತೆ ಕ್ಲಾಸ್ ಪೂರ ತೂಪುಜೆರ್ ಬಾನುನು ಪಿದಾಯಿ ಉಂತಿನ ಪಾಡ್ದಿನಿ ಪಂಡ ಎಂಚಿನಲ ಎಂಚಿನ ಅನ್ಯಾಯ ಮಲ್ತೊಲು ಉಂದು ಯಾನ್ ಏರೆಗ್ಲ ಉಂದು ಉಪಕಾರ ಮಲ್ಪರೆ ಪೋದು ಎಂಕ್ ಆಂಡತ್ತ ಅಂಚ ಅವ್ಲು ಒಂಜಿ ಎಡ್ಡೆ ನೆನೆಪು. ಅಂಚನೆ ಪುಳಿ ಬೋಡಾಂಡ್ ಇತ್ತೆ ಬೊಕ ನಮ ಬೆಲ್ಲ ಉಂದು ಬೆಲ್ಲ ಒಂಚೂರು ಬೇತೆ ಬೇತೆ ತೋಜುಂಡು ಉಂದು ಕಪ್ಪು ಕಪ್ಪು ಬೆಲ್ಲ ಎಂಕ್ ಆತ್ ಲಾಯ್ಕ್ ಆಪುಜಿ ಆಂಡ ಮುಲ್ಪರ್ದ್ ಕನ್ಪದಿನಿ ಬೆಲ್ಲ ಉಂಡು ಹಾಂ ಐಡ್ದ್ ಬೊಕ್ಕ ಹಾಂ ಬೀಜ ನಮ್ಮ ಊರ್ದ ಉಂದು ಬೀಜ ಉಂದೆಕ್ ಪಾಯಸಗ್ ಇಂಚಿನ ಪುಲಾವ್ ಮಲ್ಪುನಗ ಬಿರಿಯಾನಿ ಮಲ್ಪುನಗ ಬೋಡಾಪುಂಡು ಅಂಚಾದ್ ಅಂಚ ದೀವೊನೊಡು ಉಂದು ಪೂರ ಬೊಕ್ಕ ಯಾ ಯಾನ್ ಇತ್ತೆ ಪನ್ಪೆ ಬೊಕ್ಕ ನೆಸಲೆಗ್ ನೆಸಲೆಗ್ ಎಂಚಿನ ಬೋಡು ಪಂದ್ ನೆಸಲೆಗ್ ಬೋಡು ಇಂಚಿನ ತೋಜಾಯ ಗೊತ್ತಾಪುಂಡು ಉದ್ದ ಬೇಳೆ ಉದ್ದ ಬೇಳೆ ಸಾಸಿಮೆ ಇದು ಸಾಸಿಮೆ ಪೂಜಾ ಇಂಚ ಉದ್ದ ಬೇಳೆ ಸಾಸಿಮೆ ಉಂದು ಜೋಕುಲ ನಿಕಲೆಗ್ ಸಾಸಿಮೆ ಬೊಕ ಉಂದು ಅರಿ ಅರಿ ದೀವೊನುಳ್ಳೆ ಪಂಡ ಇತ್ತೆ ಸಾಂಬಾರ್ಗ್ ಮಾತ ಬೋಡಾಪುಂಡು ಸಾಂಬಾರ್ಗ್ ಉಂದೆನ್ ಪೂರ ಉದ್ದ ಬೇಳೆಲ ಅರಿ ಬೊಕ ಕಡಲೆಬೇಳೆ ಪೊತ್ತುದು ತಾರೆದೊಟ್ಟುಗು ಪಾಡ್ದ್ ಸಂ ಉಂದು ಕೊತ್ತಂಬರಿ ಜೀರಿಗೆ ಮಾತ ಪಾಡ್ದ್ ಅವೆನ್ ಉಂದು ನಮ್ಮ ಕಡೆಯಿನ ಲೆಕ್ಕನೆ ಆಪುಂಡತ ಎಣ್ಣೆಡ್ ಪಾಡ್ದ್ ಮಿಕ್ಸ್ ಮಲ್ತ್ದ್ ಅವು ಸಾಂಬಾರ್ ಮಲ್ಪೊಡು ಏತ್ ಲಾಯ್ಕ್ ಆಪುಂಡು ಬಾರಿ ರುಚಿ ಆಪುಂಡು ಅಂದ್ ಅವು ಆಂಡ ಇತ್ತೆ ಬೊಕ ಉಂದು ಯಾನ್ ಬೇವು ಸೊಪ್ಪುದ ನಿಕಲೆ ಪನ್ಪೆತೆ ಯಾನ್ ಏಪಲ ಯಾನ್ ಉಂದು ಉಂದು ನುಂಗಾದಿನೆನ್ ಉಂದು ಈ ಬಾಟ್ಲಿಡ್ ದೆತ್ತ್ ದೀಪುನಿ ಅಂದ್ ಇಲ್ಲಡ್ ಒಂಜಿ ಬೇವು ಸೊಪ್ಪು ಇತ್ತ್ಂಡ ಪಂಡ ಏಪಲ ಪಜ್ಜಿ ಪಜ್ಜಿ ಬೇವು ಸೊಪ್ಪು ಬೇವು ಸೊಪ್ಪು ಪಾಡ್ಲೆ ಉಂದು ಹಿಂಗ್ ಹಿಂಗ್ ಅವು ಪೂರ ಉಂದೆಕ್ ಎಡ್ಡೆ ನಮ ಇತ್ತೆ ಉಂದು ಬೇಳೆ ಬೇಳೆ ಮಲ್ಪುವತ ಐಕ್ ಪೂರ ಹಿಂಗೆ ಎಡ್ಡೆ ಬೇಳೆ ಇಜ್ಜಿಡ ವಾಯಿ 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 ಉಪ್ಪುಂಡತ ಐಕಾತ್ರ ಮತ್ತು ವಾಯಿಗ್ ಹಿಂಗ್ ಪಾಡ್ಂಡ ಎಡ್ಡೆ ಬೇಳೆಗ್ ಉಂದೆಕ್ಲ ಪಾಡುವೆರ್ ನಮ್ಮ ಮಾಸದ ಕಜಿಪುಲ ಕೆಲವರು ಹಿಂಗ್ ಪಾಡುವೆರ್ ಮಾಸಲ ಕೆಲವು ಸರ್ತಿ ಈ ಉಂದು ಮಟನ್ ಪೂರ ಉಂಡತ ಅವು ಮಸ್ತ್ ಉಂದು ವಾಯಿ ಐಕಾತ್ರ ಮಟನ್ ಅವು ಪಂಡ ತೂಲ ಉಂದು ಈ ಕಾಯಿ ಕಜಿಪು ತಿನ್ಪಿನ ಉಂದು ಪೂರ ಉಂಡತ ಪ್ರಾಣಿಲು ಮಸ್ತ್ ಪಂಡ ಅಂಚ ಐಕಾತ್ರ ಇತ್ತೆ ಉಂದು ನಮ್ಮ ಏಡ್ದ ಮಾಸ ಐಕ್ ಪೂರ ನಮ ಹಿಂಗ್ ಪಾಡುವೆರ್ ಹಾಂ ಇತ್ತೆ ಗರಂ ಮಸಾಲೆ ಉಂಡತ ಉಂದು ಗರಂ ಮಸಾಲೆದ ಪೌಡರ್ ಆ ಗರಂ ಮಸಾಲೆದ ಉಲಾಯಿ ಎಂಚಿನ ಪೂರ ಉಪ್ಪುಂಡು ಅವು ಪೂರ ಉಂದು ಉಂದು ಗರಂ ಮಸಾಲೆದ ಪೂರ ಸಾಮಾನು ಉಂದು ಇವೆ ಬೊಕ್ಕ ತೆಕ್ಕೆ ಲವಂಗ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಒಂತೆ ಮೆಂತೆ ಐಕ್ ಓಮ ಪಾಡುಜೆರ್ ಪಾಡುನ ಪಾಡರೆ ಎಂಕ್ ಗೊತ್ತುಜ್ಜಿ ಯಾನ್ ಮಾಸಾಗ್ ಓಮ ಪಾಡುಜಿ ಖಾಲಿ ಮೀನುಗು ಮಾತ್ರ ಯಾನ್ ಓಮ ಪಾಡುನಿ ಬೊಕ್ಕ ಉಂದು ಮಂಜೊಲ್ದ ಪೊಡಿ ಮುಂಚಿದ ಪೊಡಿ ನಿಕ್ಲೆಗ್ ದಾದ ಮಾತ ಬೋಡು ಪಂದ್ ಮುಂಚಿದ ಪೊಡಿ ಬೊಕ್ಕ ಉಂದು ಇತ್ತೆ ಮೀನ್ದ ಪೊಡಿ ಓಕೆ ಮೀನ್ದ ಪೊಡಿ ಮೀನ್ದ ಪೊಡಿಕ್ ಇಂಚ ಕಡೆರೆ ಪಾಡುನಾಂಡ ಉಂದೆಟ್ ಉಂದು ಪೂರ ಉಂಡು ಈ ಮೀನ್ದ ಪೊಡಿಟ್ ಯಾನ್ ಊರುಡ್ದು ಕನ್ನಿ ಮುಲ್ಪಲ ತಿಕ್ಕುಂಡು ಅಂಗಡಿಡ್ ಫಿಶ್ ಮಸಾಲ ಪನ್ಪೆರ್ ಐಟ್ ಪಂಡ ಊರುಡ್ದು ಕನ್ಪುಂಡ ಐಟ್ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಓಮ ಬೊಕ್ಕ ಉಂದು ಎಡ್ಡೆ ಮುಂಚಿ ಉಂದು ಪೂರ ಉಂಡು ಬೊಕ್ಕ ಮುಂಚಿ ಪಂಡ ಪುಳಿ ಪೂರ ಪಾಡುಜಿ ಲೈಕ್ ಅಂಡ ಮುಂಚಿ ಪೊತ್ತುದು ಪಾಡುವೆರ್. ಮುಂಚಿ, ಕೊತ್ತಂಬರಿ, ಎಡ್ಡೆ ಮುಂಚಿ, ಜೀರಿಗೆ, ಮೆಂತೆ ಬೊಕ್ಕ ಉಂದು ಓಮ ಅವು ಪಾಡ್ಪೆರ್. ಯಾನ್ ಉಂದು ಮೀನ್ದ ಮೀನ್ದ ಬೊಳ್ಳುಳ್ಳಿಲ ಪೊತ್ತುದು ಪಾಡೊಲಿ. ಅಂಚ ದಾದ ಯಾನ್ ಇಪ್ಪುಲ ಕಂತುಂಡ ಐತ ಉಲಾಯಿ ಬೆಳ್ಳುಳ್ಳಿಲ ಉಪ್ಪುಂಡು ಉಲಾಸತ್ತೆ. ಐಡ್ದ್ ಬೊಕ್ಕ ಕೋರಿದ ಕೋರಿದ ಪೊಡಿ ಇಟ್ಟು ಕೋರಿದ ಕೋರಿದ ಮಸಾಲೆ, ಕೋರಿದ ಮಸಾಲೆಗೆ ಪಾಡುನ ಪೂರಲ ಉಪ್ಪುಂಡು. ಐತ ಉಲಾಯಿ ಇಂಚಿನ ಉಂಡು ಪಂಡುದು ಕೇಂದಿರತ್ತ ಕೆಲವೇ ಅಕಲೆ ಪನ್ಪಿನಿ ಯಾನ್. ಪಂಡ ತುಲೆ ಕೊತ್ತಂಬರಿ ಉಪ್ಪುಂಡು. ಕೋರಿದ ಮಸಾಲೆ, ಕೊತ್ತಂಬರಿ, ಎಡ್ಡೆ ಮುಂಚಿ, ಜೀರಿಗೆ ಬೊಕ್ಕ ಮೆತ್ತೆ ಬೊಕ್ಕ ಉಂದು ಯಾನ್ ಓಮ, ಯಾನ್ ಕೋರಿ ಪೂರ ಪಾಡುಜಿ. ಬೊಕ್ಕ ಒಂದು ಗರಂ ಮಸಾಲೆ ಪೂರ ಸಾಮಾನು. ಐತ ಉಂದು ಏಲಕ್ಕಿಲ ಪಾಡೊಲಿ ಮೊದಲಿಗೆ. ಬೊಕ್ಕ ಮುಂಚಿ, ಮುಂಚಿದ ಪೊಡಿ, ಬೊಕ್ಕ ಉಂದು ಮಂಜೊಲ್ದ ಪೊಡಿ. ಓಕೆ, ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿಲ ಪಾಡೊಲಿ. ಪಂಡ ಮಲ್ಪುನಗ ಪನ್ಪುಂಡತ್ತ ಇಂಚಿನ ಇಂಚಿನ ಬೋಡು ಪಂಡದು, ಅಂಚ ಮಲ್ಪುಲೆ ನಿಕುಲು. ಉಂದು ಪೂರ ಆಂಡ್, ಉಂದು ಪೂರ ಆಂಡ್. ಬೊಕ್ಕ ಹಾಂ ಮಾಸದ ಮಾಸಗ್ ಒಂಚೂರು ಹೆಚ್ಚ ಪಾಡ್ಲೆ. ಮಾಸದ ಒಂದು ಮಟನ್ ಪೂರ ಮಲ್ಪುನಗ ಒಂಚೂರು ಹೆಚ್ಚ ಪಾಡ್ಲೆ. ಗರಂ ಮಸಾಲೆ ಐಕ್ ಹೆಚ್ಚ ಬೋಡು ಹಾಕೊಂಡು ಅಂಚ. ಬೊಕ್ಕ ಅಂದಾಜಿಡ್ ಯಾನ್ ಪಂಡೆ ನಿಕಲೆಗ್ ಪೂರ. ಬೊಕ್ಕ ಯಾನ್ ಕೆಲವು ಉಂದು ತೂಲೆ, ಒಂದು ಕಪ್ಪುದ ಕಡಲೆ ಎನ್ನಡ ಉಂಡು. ಕಪ್ಪು ಯಾನ್ ಇಡೆ ಇತ್ತೀನಿ ಪದೆಂಗಿ ಇಜ್ಜಿ ಎನ್ನಡ. ಕಪ್ಪುದ ಕಡಲೆ ಉಂಡು. ಬೊಕ್ಕ ಒಂದು ಕಡಲೆಬೇಳೆ, ಕಡಲೆಬೇಳೆ, ಕಡಲೆಬೇಳೆ ಚಟ್ಟಂಬಡೆ ಮಲ್ಪರೆ ಆಪುಂಡು. ಬೊಕ್ಕ ಒಂದೆಕ್ ಸಾಂಬಾರ್ದ ಒಂಚೂರು ಪಾಡರೆ ಆಪುಂಡು. ಕೆಲವು ಉಂದು ರಾಜ್ಮಾ, ಒಂದು ಕಿಡ್ನಿ ಬೀನ್ಸ್ ಪನ್ಪೆರತ್ತ, ರಾಜ್ಮಾ. ಉಂದು ನಮ್ಮ ಅಲ್ಪ ಉಪ್ಪುಜಿ, ಅಂಡ ಉಂದೆತ ಕಜಿಪು ಬಾರಿ ಲಾಯ್ಕ್ ಆಪುಂಡು. ಒರ ಮಲ್ತ್ ತೋಜಾವೆ ನಿಕಲೆಗ್ ಅಂದ್. ಬೊಕ್ಕ ಮುಲ್ಪ ಪೂರ ಆಂಡ್. ಯಾನ್ ಐಕ್ ಎಂಚಿನ ಬೋಡು, ಬೊಕ್ಕ ಎಂಚಿನ ಬೋಡು? ನೆಯ್ಯಿ ಬೋಡು. ಯಾನ್ ನೆಯ್ಯಿ ಮುಲ್ಪ ಉಂದು ಕನಪುನಿ. ನೆಯ್ಯಿ ಬೋಡು, ನೆಯ್ಯಿ ನಮ್ಮ ಪ್ರತಿ ವಸ್ತುಗ್ಲ, ಹೆಚ್ಚಾದ್ ಬಿರಿಯಾನಿಗಂತೂ ನೆಯ್ಯಿ ಬೋಡೆ. ಉಂದು ನಮ್ಮ ಊರುದ ಎನ್ನ ಎನ್ನ ತಾರೆದ ತಾರೆದ ಮರತ ಎಣ್ಣೆ ಅಂದ್. ಅವು ಒಂತೆ ಕೊರ್ದು ಮಲ್ಪಾದಿನಿ ಕಿನ್ನಿಗೋಳಿಡ್. ಅಲ್ಪ ಮೇರ್ನ ಉಡುಪೇರ್ನ, ಕಿನ್ನಿಗೋಳಿಡ್ ಉಡುಪೇರ್ನ ಒಂದು ಎಣ್ಣೆದ ಮಿಲ್ಲು ಉಂಡತ, ಅಲ್ಪ ಅಲ್ಪ ಅಂದ್ ಅರ್ನಲ ಪುದರ್ ಉಂಡತ ಮುಲ್ಪ ಉಂದು ಇಂಚಿನ. ಅವೇನು ಅವು ಪಂಡ ಇಂಚಿನ ಇಬ್ಬನಿ ಎಷ್ಟು ಪರಿಶುದ್ಧ ಪಂದ್ ಅವು ಒಡಾಪುಂಡು. ಬೊಕ ಇಂಚಲ ಬೇತೆ ಬೇತೆ ಎಣ್ಣೆಲ ಉಂದು ಮಲ್ಪುಲೆ ನಿಕುಲು. ಅಂಚ ಉಂದು ಆಂಡ್. ನಾನಿತ್ತೆ ನಿಕಲೆಗ್ ಅರಿ ಅದು ಯಾನ್ ಒಂಚಿ ಒಂಜಿ ಮರತ್ ಬುಡಿಯೆ ಯಾನ್. ಉಂದೆಕ್ ತೂಲೆ, ಉಂದೆತ ತಾರಾಯಿದ, ಉಂದು ತಾರಾಯಿದ ಪೂ. ಊರುಡು ತಿಕ್ಕುಂಡತ್ತ ತಾರಾಯಿ? ನಿಕಲೆಗ್ ಪೂ ಮಾತ ಉಂದು ಮಲ್ಪೊಡು ಉಂದಿಜ್ಜಿ. ಆಂಡ ಪಿದಾಯಿಡ್ ಉಂದೆಟ್ ಪೂರ ತಾರಾಯಿ ಉಂದು ಉಂದು ಫ್ರೀಸ್ ಮಲ್ತಿನ ತಿಕ್ಕುಂಡು ತೊಟ್ಟೆಡ್, ಅವೆನ್ಲ ಗೆತ್ತೊನೊಲಿ. ಉಂದೆನ್ನ ನೀರು ಉಂದು ನೀರು ಉಂದು ಉಂದು ಮಸ್ತ್ ಉಂದಿತ್ತ್ಂಡ, ನುಂಗುದಿತ್ತ್ಂಡ ಪಂಡ ನೀರು ಪಾಡೊಡು. ನೀರು ಪಾಡ್ದ್ ಅವೆನ್ ಬೊದ್ಲ ಬೊದ್ಲಾವೊಡು ಪಂದ್ ಅಂದ್ ಬೊದ್ಲಾವೊಡು ಅಂದ್. ಓಕೆ, ಅಂಚ. ಬೊಕ್ಕ ಮುಲ್ಪ ಎಂಕಲ್ನ ತಾರಾಯಿದ ಪೇರ್, ತಾರಾಯಿದ ಪೇರ್ ಮುಲ್ಪ ತಿಕ್ಕುಂಡು. ಎಂಕಲೆಗ್ಲ ಅಲ್ಪ ತಿಕ್ಕುಂಡ ದಾದ ಇತ್ತೆ ಮಾತ ತಿಕ್ಕುಂಡು ಪೂರಗ್ಲ. ಉಂದೆಟ್ ಟೆಟ್ರಾ ಪ್ಯಾಕ್ ಪೂರ ತಿಕ್ಕುಂಡು. ತೂಲ ಉಂದು ಉಂದು ಮುಲ್ಪ ಎಂಕಲೆಗ್ ತಿಕ್ಕುಂಡು. ಉಂದು ಕಡಲೆ, ಕಡಲೆ ಒಂದು ಬೈಪಾದ್ನ. ಕೆಲವರಿಗೆ ಈ ಜವಣೆರ್ ಪಿರ ಉಪ್ಪುನಕ್ಲೆಗ್ ಒರಿ ಒರಿ ಉಪ್ಪು ಇರುತ್ತೆ, ಅಕ್ಲೆಗ್ ಒಂದು ಕಡಲೆ ಒಂದೆನ್ ಕಡಲೆನ್ ಉಂದು ಮಲ್ತುದು ಐಕ್ ತಾ ನೆಸಲೆ ಪಾಡ್ದು ತಾರೆದ ಪೇರ್ ಪಾಡ್ದು ಬೇಗ ಚಟ್ ಪಟ್ ಒಣಸ್. ಬೊಕ್ಕ ಉಂದು ಅರಿ ಜೋಕುಲೆ, ಉಂದುಂಡತ ಉರ್ಪೆಲರಿ, ಉರ್ಪೆಲರಿ ಉಂದು ಊರ್ದ ಉರ್ಪೆಲರಿ. ಉಂದು ಯಾನ್ ಗಂಜಿಗ್ ಮುಲ್ಪ ಯಾನ್ ಎಂಕ್ ಒಂಜಿ ಕಿ ಒಂಜಿ ಮೂಜಿ ಕಿಲ ಕಂತುಂಡ ಯಾನ್ ವರ್ಷ ಗಂಜಿ ಗಂಜಿ ಮಲ್ಪತೆ. ಗಂಜಿಗ್ ಎಡ್ಡೆ ಆಪುಂಡು. ನಮ್ಮ ಊರುಡು, ನಮ್ಮ ಊರುಡು ಇಂಚಲ ಉನ್ಪಾತ, ಎಂಕ್ ಗೊತ್ತುಜ್ಜಿ. ಕೆಲವೆರ್ ಬೊಲ್ದು ಬೊಲ್ದು ನುಪ್ಪೆ ಉನ್ಪುನಿ, ಆಂಡ ಉಂದು ಜೀವೊಗು ಮಸ್ತ್ ಎಡ್ಡೆ. ಮುಲ್ಪ ಮುಲ್ಪ ತಿಕ್ಕುಂಡು ಎಂಕ್ ಪಾರಬಾಳ್ಡ್ ಅರಿ ಪಂದ್. ಮುಲ್ಪ ತೂಲೆ ಏತ್ ಏತ್ ನಿರ್ಮಲ ಉಂಡು ನಿರ್ಮಲ ಒಂಚೂರು ಕಾಯಿ ಉಂದು ಬೊಲ್ದುದ ಅರಿ ಉಂದು ಬೊಲ್ದುದ ಉಂದು ಇಡ್ಲಿದ ಇಡ್ಲಿದ ಉಂದು ಅರಿ ಪನ್ಪೆರ್ ಮುಲ್ಪ ಅವು ಎಡ್ಡೆ ಆಪುಂಡು ಉಂದು ಇಡ್ಲಿದ ಇಡ್ಲಿ ಮುಲ್ಪ ಕೆಲವು ಅಂಗಡಿಡ್ ತಿಕ್ಕುಂಡು. ಬೊಕ್ಕ ಬೊಕ್ಕ ಬಾಸ್ಮತಿ ಉಂದು ಅರಿ ಉಂಡತ ಅವು ರೈಸ್ ಪಂಡ ಅರಿ ಅವೆನ್ ಎಡ್ಡೆ ನಮ ಇತ್ತೆ ಖಾಲಿ ಎಡ್ಡೆ ಬಿರಿಯಾನಿ ಮಲ್ಪುವ ಎಡ್ಡೆ ಬಿರಿಯಾನಿ ಮಲ್ಪುವ ಪಂಡ ಮಾತೆರ್ಲ ಬಿನ್ನೆರ್ ಬರ್ಪೆರ್ ಅಕುಲು ಬರ್ಪೆರ್ ಮೊಕುಲು ಬರ್ಪೆರ್ ಪಂಡ ಅದಾಗ ಇಂಚಿನ ಎಡ್ಡೆ ಎಡ್ಡೆ ಒಂದು ಅರಿ ಮಲ್ಪುವ ಉಪಯೋಗ ಮಲ್ಪುವ ಬೆಂಜಿದ ಪುಲಾವ್ ಮಲ್ತುಂಡ ಅಂಚ ಪೂರ ಪಂಡ ಎಡ್ಡೆ ಒಂದು ಇತ್ತೆ ಒಂಜಿ ಒಣಸ್ ಆಂಡ ನಮಕ್ ಇಂಚ ಮಲ್ಪೊಡು ಪಂಡ ಒಂಜಿ ನಮನೆ ಒಂಜಿ ಕೆಲಸಕ್ಕೆ ಉಪ್ಪುನತ ಇತ್ತೆ ಅರ್ಜೆಂಟ್ ಒಂಜಿ ಒಂದು ನೇತ ನುಪ್ಪು ತಿನೊಡು ಆಂಡ್ ಪಂದ್ ಆಂಡತ ಅದಗ ಬೇತೆಲ ಉಪ್ಪುಂಡು ಒಂತೆ ಕಡಮೆ ದುಡ್ಡುದ ಒಂದಿಜ್ಜಿ ಐಕಾತ್ರ ಯಾನ್ ಪನ್ನಿ ಉಂದು ಪೂರ ಈತ್ ಮಾತ ಸಾಮಾನು ನಮಕ್ ಒಂಜಿ ಇಲ್ಲಡ್ ಬೋಡಾಪುಂಡು ಇತ್ತುಂಡ ಎಡ್ಡೆ ಉಂದು ಪೂರ ಓಲು ಹಾಳಾಪುಂಡು ಉಂದು ಹಾಳಾಪುಜಿ ಅತ್ತ ಅಂಚ ಯಾನ್ ಅಂಚ ನಿಕಲೆಗ್ ಇನಿ ತೋಜಾಗ ಪಂದ್ ಪೂರ. ಸೊ ಯಾನ್ ನಿಕಲೆಗ್ ಇನಿ ಒಂಚೂರು ತೋಜಾವೆ ಉಂದು ಎನ್ನ ಪೆರದನೆ ಪೆರದನೆ ತಾರಾಯಿ ಪಿರಿಯಾನ ಗೊತ್ತುಂಡತ್ತ ನಿಕಲೆಗ್ ತಾರಾಯಿ ಒಯ್ಟ್ ಪಿರಿಯೊಂದು ಪಂದ್ ಊರುಡು ಅಂಚನೆ ತಾರಾಯಿ ಪಿರಿಯುನ ಪೆರದನೆ ಪಂಡ ಉಂದೆತ ಉಂದು ಉಂದು ಉಂದೆತ ಮರತ ಉಂದು ಉಂದೆತ ಕರ್ಬದ ಉಂದು ಉಂದು ಪೂರ ಅಕಲೆಗ್ ಕೆಲಸ ಆಚಾರಿನಕ್ಲೆಗ್ ಕೆಲಸ ಪಂಡ ಅಕ್ಲೆಗ್ ಇತ್ತ್ಂಡ ಅಕುಲು ಮಲ್ತ್ ಕೊರ್ಪುನಿ ಪಂಡ ನಮಕ್ ಬೋಡಾಂಡ ಅಂಚ ಪೂರ ಒಂಜಿ ಕಸುಬು ನಮ ದುಂಬುದ ಒಂಜಿ ಎಂಚಿನ ಪಂಡ ಕಸುಬುಗು ತಕ್ಕ ಜಾತಿ ಅಂದ್ ಉಂದು ಪೂರ ಆಚಾರಿನಕುಲು ಮಲ್ಪುನು ಒರಿ ಒರಿ ಒರಿಯನ ಒಂಜೊಂಜಿ ಕಸುಬುಗು ಒಂಜೊಂಜಿ ಜಾತಿದ ಲೆಕ ಇಪ್ಪುಂಡು ಅಂಚ. ಬೊಕ್ಕ ಉಂದು ಮುಟ್ಟದನೆ ಮುಟ್ಟದನೆ ಉಂದು ಪೂರ ಕತ್ತಿದ ಲೆಕ್ಕನೆ ಉಂಡು ಎಲ್ಯ ಉಂದು ಉಂದು ಎಲ್ಯ ಒಂಜಿ ಕಾರ್ ದೀದ್ ಕುಲ್ಲರೆ ಆಪುಜಿ ಎಂಕ್ ರಡ್ಡ್ ಜಪ್ಪು ನಾರ್ಮಲಿ ಈ ಊರುಡು ಪೂರ ಮಲ್ಲ ಉಂಡತೆ ಎತ್ತರ ಎತ್ತರಡ್ ಕುಲ್ದು ಆ ಕಟ್ಟದ ಪೂರ ಇಂಚ ತುಂಡು ಮಲ್ಪುನಗ ಅವೆತ ಉಂದೇ ಬೇತೆ ಕಟ್ಟದ ಕೋರಿ ಅಂಚ ಉಂದು ಎಲ್ಯ ಅಂಚ ಅವು ಇತ್ತೆ ಉಂದೆಟ್ ದುಂಬು ಕಾಯಿ ಕಜಿಪು ಮೂರುನು ಬೊಕ್ಕ ಕೋರಿ ಮೂರುನು ಉಂದು ಮಾಂಸ ಮಲ್ಪುನು ಪೂರ ಇಂಚಿನ ಇತ್ತೆ ಉಂದು ಒಂದು ಕತ್ತಿ ಒಂದು ಕತ್ತಿ ಒಂದು ಕತ್ತಿ ಒಂದು ಕತ್ತಿ ಪಂಡ ಉಂದು ಈ ನಮ್ಮ ಪಜಿರಿ ಪಜಿರು ಪಜಿರು ಕೊಯ್ಯರೆ ಬೊಕ್ಕ ಒಂದು ಕೆಯಿ ಕೊಯ್ಯರೆ ಬೊಕ್ಕ ಕೆಲವು ಮಾತ ಎಲ್ಲೆಲ್ಲ ಸಂಗತಿ ಮಾತ ತುಂಡು ಮಲ್ಪರೆ ಇಂಚ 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 ತುಂಡು ಮಲ್ಪರೆ ಅಂಚ ಕತ್ತಿ ಉಂಡು ಬೊಕ್ಕ ಅವು ಕೆಯಿ ಕೊಯ್ಪಿನ ಉಂದು ಪೂರ ಕತ್ತಿ ಉಂಡತ ಅವು ಬೇತೆನೆ ಉಂಡು ಐತ ಉಂದೇ ಬೇತೆ ಒಂಚೂರು ಯಾನ್ ಪತೊಂದು ಬೈದಿನಿ ಈ ನಾನು ತಾರಾಯಿ ತಾರಾಯಿ ತುಂಡು ಮಲ್ಪುನತ ತುಂಡು ಮಲ್ಪುನತ ಅವು ತಾರಾಯಿ ತುಂಡು ಮಲ್ಪುನು ಮುಲ್ಪಾಟ್ ತುಂಡು ಮಲ್ಪುನು ಅಂಚ ಯಾನ್ ಮುಲ್ಪ ಹೆಮರ್ಡ್ ಮಲ್ಪುವೆ ಆಂಡಲ ಅವು ಒಂಚೂರು ಮಸ್ತ್ ಗಟ್ಟಿ ತಾರಾಯಿ ಅವು ಆಫ್ರಿಕಾದ ತಾರಾಯಿ ಮುಲ್ಪ ಬರ್ಪುನಿ ಐತಕ್ ಒಂಚೂರು ಮಸ್ತ್ ಮಸ್ತ್ ಉಂಡು ಐತಕ್ ಹ್ಯಾಮರ್ಡ್ ಮಲ್ಪುನಿ ಉಂದು ನಮ್ಮ ಊರುಡು ಮಲ್ಪುವೆರ್ ಮಲ್ಪುವೆರ್ ಅಂಚ ಬೊಕ್ಕ ಉಂದು ಎಲ್ಯ ಎಲ್ಯ ಸಂಗತಿ ಪೂರ ನೆಟ್ಲ ತುಂಡು ಮಲ್ತೊಂದು ಇಪ್ಪೊಡು ಪಂಡ ಕುಲ್ಲು ಕುಲ್ಲು ಮಣೆಟ್ ಮಲ್ಪು ಬೊಕ್ಕ ಕುಡುಪು ಉಂದು ಕುಡುಪು ಈ ಕುಡುಪು ನಮ್ಮ ದೋಸೆ ಪಾಡ್ರೆ ನೀರು ದೋಸೆ ಪಾಡ್ರೆ ಇಂಚ ಪಾಡ್ರೆ ನೆತ್ತ ಮಿತ್ತ್ ಇಂದೆಕ್ ಪಾಡ್ನೆ ನೀರು ದೋಸೆ ಬೊಕ್ಕ ಐತೆ ನಮಕ್ ಉಂದು ನುಪ್ಪು ಮಲ್ಪುವತ ಗಂಜಿ ನುಪ್ಪು ಉಂದು ಈ ಬಿಸಲೆಡ್ ಪಾಡುನು ಬಿಸಲೆ ಮಾತ ಮಲ್ಲ ಕುದುಪೆ ಉಂಡು ಉಂದು ಉಂದೆತ ಉಂದು ಬೇತೆ ಪಂಡ ಯಾನ್ ತೋಜಾರೆ ಆತ ಉಂದು ಐಟ್ ಉಂದು ಮಲ್ತುದು ನೀರು ಉಂದು ಅವೊಂಜಿ ತಟ್ಟಿದ ಲೆಕ್ಕ ಉಂಡು ಕುಡೊಂಜಿ ತಟ್ಟಿದ ಲೆಕ್ಕ ಅವೆನ್ ದೀದ್ ಉಂದು ಮಲ್ತುದು ಉಂದೆನ್ ಅರ್ಪ ಉಂದೆಕ್ ಐಕ್ ಉಂದೆತ ಎಂಚಿನ ಮರ ಮರಾಯಿ ಪನ್ಪೆರ್ ಉಂದು ದಂಬೆದ ಮರಾಯಿ ಪನ್ಪೆರ್ ಅವೇ ಐಟ್ ಉಂದು ನೀರು ಉಂದು ಅವೆನ್ ಅರಿ ನುಪ್ಪು ಕಬಿಡು ಒಂದು ನುಪ್ಪು ಕಬಿಡುನು ಇಂಚ ಓಕೆ ಆಯ್ತ ತೆಲಿನ ಪೆತ್ತಲೆಗ್ ಒಂದು ಚಪ್ಪಾಯಿ ಬೊಕ್ಕ ಪೂರ ಪೆತ್ತ ಪೆತ್ತಲೆಗ್ ಪೂರ ಪಾಡೊಂದು ಉಪ್ಪುನ ಪೆತ್ತಲು ಉಂಡು ಮಾತ ಕಡೆ ಮಾತೆರ್ಲ ಕಡಿಮೆ ಮಲ್ಪುವೆರ್ ಆಂಡ ಆ ಪೆತ್ತ ಪೆತ್ತಲೆಡ್ ನಮಕ್ ಎಂಚಿನ ಪೂರ ಉಪ್ಪುಜಿ ನಮಕ್ ಏತ್ ಮಾತ ತಿಕ್ಕುಂಡು ಪೆತ್ತಲೆಡ್ ಅವುಲ ಒಂಜಿ ನಮ್ಮ ಒಂಜಿ ಕುಟುಂಬದ ಒಂಜಿ ಒಂದು ಅಂಗ ಪನ್ಪೆರತ ಪೆತ್ತ ಕೈಟ್ ಒಂಜಿ ತುಂಬು ದುಂಬುದ ಕಾಲಡ್ ಅವೇ ಪನ್ನೆ ದುಂಬು ಪೂರ ಈ ಉಂದು ಪೂರ ವ್ಯವಸಾಯ ಒಂಜಿ ವೃತ್ತಿ ಅವೇನು ಒರಿ ಅವು ಆ ಆ ಜಾತಿಗ್ ಒಂದಾತುಂಡು ಪಂಡ ಒಟ್ಟು ಎಂಕ್ಲೆಗ್ ಅವು ಮಲ್ತುದು ಬೇತೆ ಅಕುಲು ಕನಪಿನಕುಲು ಬೊಕ್ಕ ಉಂದು ಬಿಸಲೆ ಕರ ಪೂರ ಅಕುಲು ಕನಪಿನಕುಲು ಬೊಕ್ಕ ಉಂದು ಮರತ ಸಂಗತಿ ಪೂರ ಅವು ಬೇತೆಕುಲು ಬೊಕ್ಕ ಬೇತೆ ಬೇತೆ ಇಂಚ ಜಾತಿ ಪಂದ್ ಪಂಡ ಎರೆನ ಎಲ್ಯ ಮಲ್ಲ ದಾಲ ಇಜ್ಜಿ ಜಾತಿ ನಮ ಮಾತೆರ್ಲ ಒಂಜಿ ಓ ಯಾನ್ ಎನ್ನುವೆ ಇನಿ ನಿಕಲೆಗ್ ನಿಕಲ್ನ ಭಾನುಮತಿ ಶೆಟ್ಟಿ ಒಂತೆ ಒಂತೆ ಧ್ಯಾನ ಕೊರಿಯೊಡು ಪಂದ್ ನಮ್ಮ ಉಂದೆತ ಮಸಾಲೆದ ಮಸಾಲೆ ಮಸಾಲೆ ಪಂದ್ ನಿಕುಲು ಐನ್ ತೂಲೆ ಪಂಡ ಒಂಜಿ ಇಲ್ಲಡ್ ಒಂಜಿ ಎಲ್ಯ ಎಲ್ಯ ಡಬ್ಬೆ ದೀವೊಂದು ಐಟ್ ಎಂಚಿನ ಬೋಡು ಪಂಡ ಇತ್ತೆ ಪರ ಊರುಡು ಇತ್ತಿನಕುಲು ನಿಕ್ಕ್ ಜೋಕುಲು ಅಂಚೆನೆ ಇತ್ತೆ ಒರಿ ಒರಿ ಉಪ್ಪುವರ್ ಉಂದೆಟ್ ಕೆಲವು ಸರ್ತಿ ಎಂಕ್ ಪನ್ಪೆರ್ ಮಾತ ಒಟ್ಟುಗು ಉಪ್ಪುವರ್ ಪಿಜಿ ಪಂಡುದು ಐಟ್ ಕೆಲವೆರ್ ಅಡಿಗೆ ಮಲ್ಪುವರ್ ಇಂಚ ಇಂಚ ಊರುಡು ಮಾತ ಪತೊಂದು ಪೋಲೆ ಉಂದು ಇತ್ತೆ ನಿಕ್ಲೆಗ್ ಅವು ಇಚ್ಛೆ ಮಾತ ಬೋಡು ಪಂದ್ ಇಜ್ಜಿ ಒಂಜಿ ಎಲ್ಯ ಕಲ್ಲ್ ಇತ್ತ್ಂಡ ಅತ್ತ ಐಟ್ ಕುಟ್ಟೆರ್ಲ ಬೊಕ ಒಂಜಿ ಎಲ್ಯ ಮಿಕ್ಸಿ ಲ ಇತ್ತ್ಂಡ ಎಲ್ಯ ಎಲ್ಯ ಮಿಕ್ಸಿ ತಿಕ್ಕುಂಡು ಐಟ್ ಅವು ಮಲ್ಪೊಲಿ ಪಂಡ ಇನಿ ನಮ್ಮ ಇಲ್ಲದ ವನಸ್ ಊರ್ದ ಅಂದ್ ಅಂಚ ಜೋಕುಲೆ ತುಳು ಒರಿಪಾಲೆ ಸಂಸ್ಕೃತಿ ಒರಿಪಾಲೆ ಕಟ್ಟು ಕಟ್ಟಲೆ ಒರಿಪಾಲೆ ನಮ್ಮ ತುಳು ಪಾತೆರ.